ಹಲೋ ಹಾಯ್ ಎಂಕುಲು ವಾರ ವಾರ ಬುರ್ದು ಬುರ್ದು ವೀಡಿಯೋ ಮಲ್ತೊಂದುಲ್ಲ ಕೆಲವು ಕಾರಣ ಆದ್ರೆ ಎಂಕ್ಲೆ ವೀಡಿಯೋ ಡೈಲಿ ಮಲ್ಪೆರ ಒಂದಿಜ್ಜಿ ಇನಿ ಎಂಕುಲು ಪಿದಾಡ್ದು ಪೂರ ರೆಡಿ ಆದಿ ಅಕ್ಕ ನಲ್ಪುಲ್ಲೆ ರೆಡಿ ಆದಿನಿ ದೈವಸ್ಥಾನಗ ಒಂಜಿ ಜಾತ್ರೆ ಲೆಕ್ಕ ತೋಂದಿಲ್ಲ ಹಾಯ್ ಬನ್ನೆ ಹಾಯ್ ಬನ್ನೆ ಹಾಯ್ ಫುಲ್ ಮೂಲ್ ಪೊಲ್ಲೇರು ಪೂರ ರೆಡಿ ಅದು ಒಂತೆ ಜನ ಮುಲ್ಪನೆಲ್ಲೇರು ಉಲ ಇಲ್ಲೇರು ಪೂರ ಅದು ಚಿಕ್ಕಮ್ಮ ಚಿಕ್ಕಮ್ಮ ಬಾರ್ ಪೂಜೆರು ಸಿ ಎಂಗುಲು ಪೂರ ಇನಿ ಎಲ್ಲ ಎಲ್ಲ ಆತ ಅಂದಿಯಾ ಮಿಸ್ ಆಂಡ್ ದಾದ ಅನ್ಕುನು ಮಲ್ಲೆ ಜಿಪ್ಪರ್ ಅಲ್ಲೇ ತೀರೊಂದಿಜ್ಜಾಂಡತ ಅಂಚ ಎಂಕ ಅಕ್ಕ ಗಮ್ಮತ್ತೆ ತರ್ಪಾಲಿಗೆ ದಾದೆ ಜಾತ್ರೆ ಜಾತ್ರೆ ಅಲ್ತ ಜಾತ್ರೆ ಜಾತ್ರೆದ ಗಮ್ಮತ್ತೆ ಕೊರ್ಪಾಲ್ ಅಮ್ಮ ಅವ್ರ ಬಜಾರೆ ಬನ್ನಿ ಹೋಯ್ ಹೋದರ್ಕ ಅಪ್ಪ ಹೋದ್ರ ಅಪ್ಪ ಬರ್ಕ ಹಾಂ ಅಕ್ಕ ಅಣ್ಣ ರೆಡಿಯಾ ಪೊಯ್ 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 ಸ್ವಾಮಿ ದೇವ್ರೆ ನಾನು ಕೈಯೇ ಮುಗಿದಿದ್ದಲ್ಲ ಎಂಚ ಇದು ಓಲ್ಡ್ ಓಲ್ಡ್ ಸ್ಟಾಕಾ ಇದು ನೀನು ಮುಟ್ಟಬೇಡ. ಯಾವುದು ಇದು ಮ್ಯಾಗ್ನೆಟ್ ವಾಚ್ ಅದು 200 ರೂಪಾಯಿ. ಇದು ನಾನು ತಗೊಂಡು ಒಂದೇ ದಿನದಲ್ಲಿ ಹೋಗಿದೆ ಹೋಗ್ತದೆಪ್ಪ. ನಾನು ಏ ಬೇಡ ನಾನು ವಾಚ್ ತಗೊಂಡಿದ್ದೀನಿ. ವಾಚ್ ಎಂತಕ್ಕೆ ಬಲೆ ಬರ್ಚಿ ವಾಚ್ ಬರ್ಚಿ ಬಲೆ ಏರ್ ಬಂದಿನಿ ಅಮ್ಮಡ ಕೇಳಲೆ ನಾನು ಎಂಕುಲು ಫ್ಯಾನ್ ತೆತ್ತನೇದ ಇಲ್ಲ ಇದು ತಿರ್ತದ ಓಹೋ ಏ ಫ್ಯಾನ್ ಏ ಸೂಪರ್ ಗಾಲಿ ಏರ್ಪುಂಡಿಯಾ ಬಡ ಅಕ್ಕ ಅಯ್ಯೋ ಎಂಕಲ ಜೋಕುಲ ಆಯ್ಜಿಯಾ ಎಂಕಲ ಜೋಕುಲ ಆಯ್ಜಿ ನೆಕ್ ನೀ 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 ಎಂಕುಲು ಉಲ ಇದು ದೈವಸ್ಥಾನದ ಉಲ ಇದ್ದು ಜಾಸ್ತಿ ಡಬ್ಬಲ್ ಜನ ಮೂಲ ಸಂತೆ ತಲ್ಪನೆ ಒಳ್ಳೇರು ಎಂಕುಲು ಪೋಯಿನ ವರ್ಷ ಬಣ್ಣ ಈ ನಮ್ಮನೆ ಈಚ್ ಜನ ಇಜ್ಜಾಂಡು ಮಾತ್ರ ಈ ಸರ್ತಿ ಅಯ್ಯಷ್ಟು ಜನ ಒಳ್ಳೇರು ಅಂದು ಸಂತೆ ಜಾಸ್ತಿ ಜನ ಕಮ್ಮಿ ಇತ್ತು ಅಂದ ಈ ಸರ್ತಿ ಜನಲ ಜಾಸ್ತಿ ಇಲ್ಲೇರು ಸಂತೆ ಎಲ್ಲ ಮಸ್ತ್ ಉಂಡು ಎಂಕುಲು ಸಂತೆ ದಿಯರ ಇದ್ದೀನಿ ಎಂಕುಲು ಸಂತೆ ದಿಯರ ಇದ್ದೀನಿ ಮಕ್ಕಳಿಗೆ ಪೂರ ಕೊರ್ನ ಒಂದು ಈ ಜೋಕ್ಲೇನ್ ಪಾತೊಂದು ಸಂತೆ ಬರ್ರೆ ಅಲ್ಲಿ ಪೂರಲ ಬೋರ್ಡು ಅನ್ಪೇರು ನಮ್ಮ ಪೋಯಿ ನಮ್ಮ ಪೋಯಿ ಎಂಕುಲು ಒಂಜಿ ಮಲ್ಲ ತೊಂದರೆ ತಿಕ್ಕೊಂದ ವೆಯ್ಟ್ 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 ಲಗ್ಗಾಡಿ ಬೋಂಡು ಎನ್ನ ಡ್ರೆಸ್ ಲಗ್ಗಾಡಿ ಅದಿತಿ ದಾದನ ಬೋರ್ಡಿಗೆ ಬಲ ಹಾಂ ಎಂಕುಲು ನಮ್ಮ ಹುಡುಗಿ ಹತ್ತೀನಿ ಮೆಕ್ಕಲ ಎಲ್ಲ ಜಿಲ್ಲೋ ಕೇಳುಂಡು ಅದೇ ಅಂದ ಬಲ ಒಳ್ಳೆದಿಯಾ ಡ್ರೆಸ್ ಬಿಡು ತುಯಿನ ಹಾಕಲು ಬರ್ಚಾ ಓಲ್ಲ ಪಾಡ್ರೆಜ್ಜಿ ಪೋಯ್ ವೇಷ ಓಲಾಂಡಲ್ಲ ಪಾಡಿರಂಡ ಓ ನಿಕೋಲ್ ಕೊಟ್ಟಿರ ಎರಡು ಡಂಕ್ ಡಂಕ್ ಡೈ ನಂಗೆ ಬೇಡ ಬೊಟ್ಟುನ ಎಂಗ್ಲೇ ಸೌಂಡ್ ಕಿರಿಕಿರಿ ಹಾಪುಂಡ ಇಕ್ಕು ಅವರ್ಚಿ ಬರ್ಚಿ ಏನ ಅಕ್ಕನ ಅಕ್ಕನ ಅಲ್ಲ ಇಲ್ಲಿ ಇಲ್ಲಿ ನೋವಿಲ್ಲದೆ ಕಿವಿ ಚುಚ್ಚಲಾಗುವುದು. 50 ರೂಪಾಯಿ ಮಾತ್ರ. ಮೂಗು ತುಚ್ಚಿದನು ಆಲ್ರೆಡಿ. ಚುಚ್ಚಗನ ಚುಚ್ಚಗನ ಅಂದು ಯಾಂಕ್ ಹೂಲ ಹೊಡ್ಚಿ ಎನ್ನ ರೆಡ್ ಐಟಮ್ ಕ್ಲಿಪ್ ಚಿಮ್ಟಿ ತೊಂಡೆ ಆತಿ ಲೆತ್ತದಾಳದೆ ತೊಂದುಜಿ ಎಂಕುಲು ಸ್ಟಿಕ್ಕರ್ ದೇತ ನೆರತ್ತ ಇಂದೇನಡಿ ಇತ್ತು ಕಟ್ಟಾಂಡು ಎಡ್ಡೆ ಉಂಡತ. എന്നോടൊന്ന് വെത്തിന് ಲೆಕ್ಕ ಓಪ ಈಗ 30 ರೂಪಾಯಿ ಅದೇ ಗೊತ್ತಾ ಅಂದೆ ವರ್ಷ ಅದೇ ಪುಲೆ 10 ಬಿಟ್ಟಿ ಬಿಟ್ಟಿ ದೆಪ್ಪಗಾನಂದು ಚೋಕೊಂಡಿಯಾ. ಹಾಂ ಎನ್ನ ಮಕ್ಕಳು ಗುಡ್ಪುಜಾಲು ದೆಪ್ಪರೆ ದೆಪ್ಪಗಾನ ಗೊರ್ಚಿ ಆಲ್ರೆಡಿ ಉಂಡು ಒಂಚಿ ಯೂಸ್ ಮನ್ಪುಜಿ ಬೊಕದಾಯ್ ಗೊರ್ಚಿ ಪೋಯ್ ಹೆಂಗೆ ಗೊರ್ಚಿ ಖಾಲಿ ಪಕ್ಕಡೆ ತೈನಿ ಆಟ ಒಂಜಿ ಎಂಚ ಉಂಡು ತೂಕ ಎಂಕುಲ ಮೀನು ಕೊಂಜಿ ಬಕೆಟ್ ಆಂಡು ಎಂಕುಲ ಪೋಪುಂಡು ಅಂಚ ಅದು ದೆತೊಂಡ 100 ರೂಪೀಸ್ ವರ್ತು. ಓಕೆ ಇಪ್ಪಾಡು ನೇನೆ ತಲೆ ಕಾಡು ನೋಡ. ಏ ಮೈಂದುಂಡಿಯ ಮಸ್ತ್ ತರೆ ಪೂರ ಚೌಲ್ ಚೌಲಿ ಆತುಂಡು.